ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ತಿಂಡ್ರದಾಲಜಿನಿ ಪ್ರಿಯಾಂಡಲ್ಲಿತ್ತೆ ಅಂಕ್ ಒಂಜಿ ಕಜಪು ಕಡೇರ ಪಾಡ್ರೆಂಡು ಅಂಚ ಮಸಾಲ ಜಪ್ಪುಗ ತಿನ್ನಿಯರ ಕಣಪೆ ಬಂಡೇರು ಕಂತಂಡವು ಕಡ್ಲೆಲ್ಲ ಬಜ್ಜಿಲ್ಲ ಕಣ್ಣುವೇರು ಮಸಾಲೆ ಬಜ್ಜಿಲ್ ಕಡ್ಲೆ ಓಕೆ ಬಲ್ಲೆ ನಮೈತೆ ಮೀನುಗೆ ಕಡೇರ ಪಾಡ್ಗ ಎಂಚಿನ ಮೀನುಂದ್ಲ ಗೊತ್ತುಜ್ಜಿ ಯಾನು ಒಂಜಿ ಅಂದಾಜಿ ಒಂಜಿ ಬೂತಾಯಿಜಿನ ಕೊಡ್ಡೆಯಿಂದ ಅಂದಾಜಿಗೆ ಒಂಜಿ ಕಡೇರೆ ಪಾಡುವೆ ಮಸಾಲೆ ಓಕೆ ಬಲ್ಲೆ ಕಡೇರೆ ಮಸಾಲೆ ಜಪ್ಪುಗ ದಾದ ತೂಪರ್ ಬಲೆ ಪೋಯಿ ತೂಪಿನೇನಾ ಬಲೆ ಮಸಾಲೆ ಜಪ್ಪುಲೆ ಪೋಯಿ ಜಪ್ಪುಗ ಜತ್ತದು ಮಸಾಲೆ ಕಡೇರೆ ಬಿಡ್ಗ ಬೇಗ ಒಕ್ಕ ಇನ್ನು ಬುಧವಾರ ಕರೆಂಟು ಹೋಗುಂಡು ಬಲ್ಲೆ ಕುದ್ದೆ ಮುಂಚಿ ಒಂಜಿ ಮುಟ್ಟಿದ ಅದು ಬ್ಯಾಡಿಗೆ ಮೆಣಸು, ಸಾಸಿವೆ, ಮೆಂತೆ, ಕೊತ್ತಂಬರಿ, ಜೀರಿಗೆ, ಒಂಜಿ ಚೂರು ಓಮ, ಕರಿಬೇವಿನ ಸೊಪ್ಪು, ಲೊಂಬುದು ಪಾಡೊಂದುಲ್ಲೆ ಈ ಟ್ಯಾಂಡು ಬನ್ವಲ್ ತೊಂದುಲ್ಲೇನು ನೆಕ್ ನನ್ನ ಮಂಜಲ್ ಪೊಡಿ, ಬೆಳ್ಳುಳ್ಳಿ, ನೀರುಳ್ಳಿ ಪಾಡ್ರೆಂಡು ಪುಲಿ ಮಂಜಲ್ ಪೊಡಿ, ನೀರುಳ್ಳಿ, ಬೆಳ್ಳುಳ್ಳಿ, ನೀರುಳ್ಳಿ ಒಟ್ಟಿಗೆಂಡು ಒಂತ ಪುಲಿ, ಯಾನಿನಿ ಜೆಂಜಿ ಗಸಿ ಮಲ್ಪುವೆ ಕಡಲೆ ಬಜ್ಜಿ ಬನ್ಸ್ ದೋಸೆ ಕುರ್ಮ ಚಟ್ನಿ ಬಲ್ಲೆ ಕಡಲೆ ಬಜ್ಜಿಲ್ ತಿನ್ಕ jenji ಕಾರ್ ತುಲೆ ಶುಂಠಿ, ನೀರುಳ್ಳಿ, ಬೇಳೆ ಸೊಪ್ಪು, ಟೊಮೆಟೊ, ಒಂಜಿ ಚಿಟ್ಟಿಕ್ಕೆ ಮಂಜಲ್ ಪೊಡಿ, ಕಡೆದಿನ ಅರೆಪು ಪಾಡ್ಗ ಒಗ್ಗರ್ನೆಗೆ, ಉಪ್ಪು ಅದೋಟು ಪಾಡ್ಗದೆ ಪಂಡ ಜೆಂಜಿಡು ಆಲ್ರೆಡಿ ಉಪ್ಪುದ ಅಂಶ ಉಪ್ಪುಂಡು ಅಂಚ ಯಾವ ದಿಲೆ ಬಂದ್ ಮಲ್ಪುಲೆ ಪಾತದು ಉಂಟು ಅಂಚನೆ ಪಾತದು ಉಂಟುಲೆ ಒತ್ತರ ಬಚ್ಚಿದಲ್ಲ ಇಂಚನೆ ಪಾತದು ಉಂಟೋಡು ಇಕರಲ್ಲ ಹೈತಲ್ಲ ಒತ್ತರಜ್ಜಿ ಕಾಲು ಇಂಚ ಪಾತದು ಉಂತಾರೆ ಇಂಚನೆ ಉಂತಾರೆ ಒತ್ತರಜ್ಜಿ ಇಂಚನೆ ಮೂಲು ನಂಬರ್ ಬೂರೋಡಲ್ಲ ನಂಬರ್ ಬೂರೊಂದು ಇದನ್ನ ರಣ್ಣ ಒಂದೊಂದು ಅರ್ಥ ಒತ್ತರವಲ್ಲಿ ಅವನು ಡೆಪ್ಪಾಡು ಜಂಜಿ ಪಾಡ್ಬೇತೆ ಉಂಟಿಲ್ಲ ಒತ್ತಚ್ಚಿ ಜಂಜಿ ಪಾಡ್ನಾಗ ಜಂಜಿ ಪಾಡೊಂದುಲ್ಲ ಯಾಕಲ್ಲ ಕ್ಯಾಮರಾಮ್ಯಾನ್ ಎನ್ನ ಮಗೆ
ఒత్తరికి వచ్చి వానుడుండు అమ్మన్నల దెప్పులే అమ్మన్నల దెప్పులే ఇంచా బరందుల్లేనా ఆయన ಅಮ್ಮ ತೋಜುಜೇನೆ ಇಂಚ ಒಂದು ಅರೆಪು ಪಾಡಿಯ ಯಾನು ನನ್ನತ್ತ ಒಂದು ಜೆಂಜಿ ಐಟೆ ಅರೆಪುಡೆ ಬೇಯ್ಯಾಡು ಓಕೆ ಇಂಚ ಪತ್ತಲೆ ಇಂಚ ಪುರ ಪತ್ತೋಡು ಇಂಚ ಪುರ ಎನ್ನ ಮಗಕ್ಕೆ ಕ್ಯಾಮರಾ ಎಂಚ ಪತ್ತುನು ಎಂಚ ವಿಡಿಯೋ ತೆಪ್ಪುನು ಪೂರಕ పందుకొరందుల్లే ಈ ನೀರ್ದು ಬೊಕ್ಕ ಸ್ಟಾರ್ಟ್ ಎಂಕ ಕ್ಯಾಮರಾಮ್ಯಾನ್ ಇಜ್ಜಂದ ಬಾರಿ ಬಂಗ ಒಂದು ಜಿಂದಮಿನಿ ಸೋಕು ವಿಡಿಯೋ ಮಲ್ತು ಪಾಡೊಂದು ಇತ್ತುದುವೆ ಕ್ಯಾಮರಾಮ್ಯಾನ್ ಇಜ್ಜಿ ಯಾನೆ ಮಲ್ಪೊಡು ಪೂರ ಅಂಚ ಅಂಚೂರು ಬಂಗ ಓಕೆ ಅಪ್ಪ ಮೂಲ ಒಂದುಂಡಲ್ಲ ಒಂಚೂರು ಬೇಯ್ಯಾಡು ಒಂದು ವಾರ ಮಲ್ತು ದಿಕ್ಕ ಬೇಯ್ಯಾಡು ಒಂದು 2 ನಿಮಿಷ ಬೇಯ್ಯಾಡು ಜಂಜಿ ಬೇಯ್ತುನ ಗೊತ್ತುಜ್ಜಿ ತೂಕ ಜಂಜಿ ಬೇಯ್ತುಂಡು ಯಾವ ಜಾಸ್ತಿ ಬೇಯ್ತುಂಡಲ್ಲ ರುಚಿ ಪೋಪುಂಡು ಓಕೆ ಓಕೆ ಯಾವ ಬೇಯ್ತುಂಡು ಜಾಕನನ ಬಾಲೆಗ್ ನುಪ್ಪು ಕರ್ರೆ ಪೋರ್ಲೆ ಬೇಗ ಉಣ್ಣು ಬೇಗ ಇಂದ ಕ್ರ್ಯಾಬು ಪಿರಗುಲ್ಲುಲೆ ಪಿರ ಕುಚ್ಚಿಲೆಗೆ ಎಕ್ಸ್ಕ್ಯೂಸ್ ಮೀ ಆಗಿದೆ ಅಬ್ಬ ನಾನು ತಿಂಪೆ ನಾನು ತಿಂಪು ಈ ಲಾಗ್ ನಿಖಿಲೆಗೆ ಇಷ್ಟ ಆದಿತ್ತಂಡ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬರ್ ಏರ್ ಪೂರ ಆತು ಜರ ಬೇಗ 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 ಸಬ್ಸ್ಕ್ರೈಬರ್ ಅಲ್ಲಿ ಸಪೋರ್ಟ್ ಮಲ್ಪಲೆ ಇಂಚೇನು ಮೋಕೆಪ್ಪಡು ಓಕೆ ಜಂಜಿದ ಮೋಸ ಸೋಕೊಂದು ಸ್ವೀಟ್ ಅದು ಕಾರನ್ನು ಮಾತ್ರ ಸುತ್ತೇನೆ ನೋಡು ಗುದ್ದಾರೆ ನೀವು ಸಾಧ್ಯ ಅಜ್ಜಿ